For more Kambala updates, please subscribe to the channel. ಚಾಂತಾಗ್ಲ ಬತ್ತೇರ್ ಇಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ಚಾಂತೇರ್ಲು ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ 11-20 ಕ್ರಿಕೆಟ್ ಪನ್ಪನ ಮಾಂತ್ರಿಗಳು ಕಿಶೋರ್ ಸಾಲಿಯಾಂಡ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾಂಡ್ರ ಬಲದ ಮಲ್ಲರ್ಲು ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾಂಡ್ರ 12-84 ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಬಲದ ಮಲ್ಲ ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಹಳೆ ಅಂಗಡಿ ಕೊಪ್ಪಳ ಶಮಿತ ಕೃಷ್ಣ ಪೂಜಾರನ ಬಲದ ಮಲ್ಲ ಜಾತಿಯರ್ಲು 11-64 ಸ್ಪಂದನ್ ಒಂದು ಹೆಚ್ಚಿಗೆ ಆಯ್ತು ಹಳೆ ಅಂಗಡಿ PR ಶೆಟ್ರನ 12-39 ನಂಬರ್ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕೋಟಿ ಕರಡು ಬರ ನಿಪುಣ ಮಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ಒಂಜನೇ ನಂಬರ್ದ ಮಂದಳಿಕೆ ಎ 11.71 11-71 ಸುಕುಮಾರ್ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ ಬಲದ ಮಲ್ಲರ್ಲು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ 12-20 ಒಂಜಿ ಹೆಚ್ಚಿಗೆ ಶ್ರೀನಿವಾಸ್ ಗೌಡ ಆನಂದ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಬಲಮಲ್ಲರು ಮಾಳ ಆನಂದ ನಿಲಯ 12-14 ಮಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲದ ಮಲ್ಲ ನಂಬರ್ದ 33 ವರ್ಷ ಒಂದು ಕಂಬಳ ಆತು ಸುಲಭದ ವಿಚಾರ 33 ವರ್ಷದ ಈ ಒಂಜಿ ಕಂಬಳ ಪಡೆದು ಎನ್ನೆರಡು ಮಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲಮಲ್ಲರ್ಲು ನಂದಳಿಕೆ ಸಿ 12-83 ಲೊರಟ್ಟ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಲೊರಟ್ಟ ಮಹಲ್ ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸರ್ನ ಲೊರಟ್ಟೋ ಮಹಲ್ ತೋಟ 11-60 1160 ಮೊಣ್ಕೂರು ಕಲ್ಲಿಮಾರು ವಿಜೇತ್ ವಿಕ್ಕಿ ಆರ್ ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಮುಣ್ಕೂರು ಕಳ್ಳಿಮಾರು ವಿಜೇತ್ ವಿಕ್ಕಿ ಆರ್ ಪೂಜಾರನ ನಮ್ಮ 12-81 ಎ ಕೋಟೋಡು ಮನ್ಮಥ ಜಯಶೆಟ್ರನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಹತ್ತೂರು ಮನಮತ್ತ ಜಯಶೆಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರ್ಲು 13-09 13-09 ಗೋಪಾಲ್ ಕೃಷ್ಣ ಭಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಹೊಸಬೆಟ್ಟೂರಿ ಮಾರು ಗೋಪಾಲ್ ಕೃಷ್ಣ ಭಟ್ರನ 13-10 ಮನ್ಮಥ ಜಯಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಹತ್ತೂರು ಮನ್ಮತ್ತ ಜಯಶೆಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲ ಹತ್ತೂರು ಬಿ 12-63 12